ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲಿ ಎಡ್ಮ ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ತೆರಾಣ ದಿಂಜಾ ದಿನಕುಲು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ 2 ಸ್ಟಾರ್ ರೈಸ್, ಒತ್ತು ಸಾಕಾರ, ಹಾನ್ಬಾಳ್ ಚಿಕ್ಕಿ, 1000 ಲೈಟ್ಸ್, ಭಾರ್ಗವ ಎಂಟರ್ಪ್ರೈಸಸ್, ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್, BA ಪ್ಲೈವುಡ್, ಕಾಮತ್ ಟೀ, ಪ್ರಥಮ್ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕುಂದಾಪುರ, ಅರುಣಾ ಮಸಾಲಾ, ರಿಷಿ ಹಾರ್ಡ್ವೇರ್ಸ್, T&C ರೆಡಿಮೇಡ್ಸ್ ಅಂಡ್ ಟೆಕ್ಸ್ಟೈಲ್ಸ್ ಮುಂಬೈ, ಸ್ಮರಣಿಕಾ ಉಡುಪಿ. ಮಾತೆರೆಗಳು ಸೋಲ್ಮೇಲು ಬಂದಲೆ ಪುಟ್ಟು ನೋವು ಸೈಪು ನೋವು ಬೆರ್ಮೆರ ಬರವು ಅವು ನಮ್ಮ ಕೈಟ್ ಖಂಡಿತವಾದ ಜಾಂಡ ಪುಟ್ಟು ಸೌದ ನೋಡುತ್ತ ನಾಲ್ದಿಂತ ಬದುಕು ಅವು ನಮ್ಮ ಕೈಟುಂಡು ನಾಲ್ದಿಂತ ಬದುಕು ಬಂಡವು ನಾಟಕ ಅಂದು ತೆರಿದಿನೊಕಲು ಅನ್ಪೇರು ಆ ನಾಟಕನು ಗೊಬ್ಬವನ ಸೂತ್ರಧಾರಿ ಪರಮಾತ್ಮೆ ಬೇತಿನಪ್ಪೆ ಆಂಡ ನಾಲ್ದಿಂತ ಬದುಕಡು ನಮ್ಮ ಒಂಜಾತು ಎಡ್ಡೆ ಕೆಲಸ ಮಾಡ್ಪೋಡು ನಮ್ಮ ಖಂಡಿತವಾದ್ಲ ಕೊಡೋರಿಯನ್ನು ತೆಲ್ಪದು ಕೊಡೋರೆ ಐಸರ ಪುಟ್ಟಾನಂದನ ಬದುಕದ ಸಾರ್ಥಕತೆ ಅಲ್ಪ ಉಂಡು ತೆರಿದಿನೊಕಲು ಅನ್ಪೇರು ಅಂಚಿತ್ತಿನ ತೆಲಿಕೆಯನ್ನು ಪ್ರತಿಯೊಂದು ಮೋನೆಡ್ಲ ಮೂಡಾವಡು ಪನ್ಪಿನ ಅಂಗಲಪ್ಪದ ಒಟ್ಟುಗು ರಟ್ಟ ಸಾರತ 13 ಎಸ್ವಿಡುಂಡಾಯನಚಿತ್ತಿನ ಬಲೆ ತೆಲಿಪರೆ ಕುಸಲ್ದ ಬಂತೀನಿ ಕನಗ ಎಡಮನೆ ಎಸಲ್ದ ಐಸರೋಡು ಬದಲೆ ಈ ಒಂದು ಎಡಮನೆ ಎಸಲಡು ಸುಮಾರು ಜನ ಸಹಕಾರನು ವಿಶೇಷವಾದ ರೋಹನ್ ಕಾರ್ಪೊರೇಷನ್ ಕುಲು ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ನಿರ್ದಾತ್ರ ನೆತ್ತ ಪುದರೆ ಬಲೆ ತೆಲಿಪಾಲೆ ಪನ್ಪಿನ ಈ ಒಂಜಿ ಪುದರ್ಗ್ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಎಸಲ್ ಎಡ್ಮ ಪನ್ಪಿನ ಪುದರ್ ಬತ್ತ ಸೇರಿದ್ರೆ ಅಂಚನೆ ತೆರಣ ದಿಂಜಾ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್, ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್, ಅಂಚನೆ ಈ ಒಂಜಿ ಲೇಸಿಗೆ ವಿಶೇಷವಾದ ಪೊರ್ಲು ದಿಂಜಾ ದಿನಕುಲು ಹೊಸ ದೇಕಿನ ಕೊಡ್ತಿನಕುಲು ಹೊಸತೊಂಜಿ ಮರ್ಗಿಲ್ನ ತೋಜ ದಿನಕುಲು ಸುರೇಶ್ ಶೆಟ್ಟಿ ಗುರ್ಮೆ ಪುಗರ್ತದ ಉದ್ಯಮಿಲ ಅಂದು ಅಂಚನೆ ಎಡ್ಡೆ ಪಾತಿರ ಕತೆ ಮಲ್ಪನಂಚಿತ್ತಿನ ವಾಗ್ಮಿಲ ಅಂದು ಕಲಾ ಪೋಷಕರ್ಲ ಅಂಚನೆ ದೂರದ ದುಬೈ ಡುಕುಲೊಂದು ತುಳು ಕನ್ನಡ ಭಾಷೆ ಮೆಂಚೋದು ಪುನಚಿತ್ತನ ಸಿನಿಮಾ ನಿರ್ಮಾಪಕರ್ಲ ಅದು ಪುನಚಿತ್ತನ ಕಲಾವಿದರೈನ ಉದ್ಯಮಿಲ ಚಿತ್ತನ ಹರೀಶ್ ಶೇರಿಗಾರ್ ಮಕ್ಕಳ ಸಹಕಾರ ನೆನವರಿಕೆ ಮಲ್ತಂದು ತೊಟ್ಟುಗು ಮರ್ಗಿಲ್ದ ಸಹಕಾರ ಸುಮಾರು ಜನ ತಂಡು ಹಾನ್ಬಾಳ್ ಚಿಕ್ಕಿ ಸಕಲೇಶ್ಪುರ ಮೂಲಪದ ಸಹಕಾರ ಉಂಡು, ಅರುಣಾ ಮಸಾಲ ಮಕ್ಕಳ ಸಹಕಾರ ಉಂಡು, ಅಂಚನೆ 1000 ಲೈಟ್ಸ್ ಮಕ್ಕಳ ಸಹಕಾರ ಉಂಡು, KTD ಕ್ವಾಲಿಟಿ ಟೀ ಮಕ್ಕಳ ಸಹಕಾರ ಉಂಡು, ರಿಷಿ ಹಾರ್ಡ್ವೇರ್ಸ್ ಮಕ್ಕಳ ಸಹಕಾರ ಉಂಡು, ಅಂಚನೆ ಕಬಾಸುರವನ್ನು ಚಿತ್ತನ ಒಂದು ವಿಶೇಷವನ್ನು ಪುದರ್ದ ರೋಗ ನಿರೋಧಕ ಶಕ್ತಿ ಉಪನ ಚಿತ್ತನ ಚೂರ್ಣ ಅಕಲ ಸಹಕಾರ ಉಂಡು. ಆ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಇನಿತ್ತ ಈ ಒಂಜಿ ಎಗ್ಗೆಡ್ಲ ತೀರ್ಪುಗಾರ ಮುರ್ತಾತಿನ ಚಿತ್ತನ ವಿಜಯನಾಥ್ ವಿಠಲ್ ಚಟ್ರೆ, ಅಂಚನೆ ಡಾಕ್ಟರ್ ಶಿವಶರಣ ಚಟ್ರಿನ, ಅಂಚನೆ ಸಂಗೀತ ನಿರ್ದೇಶಕರನ್ನ ಗುರು ಕಿರಣರನ್ನು ಎದುಕೊನೊಂದು ಕಲಾವಿದರನ್ನು ಎದುಕೊಂಡು ಚಿತ್ರನ ಪೊರ್ತು ಇತ್ತೆ ಈ ಕಲಕ ಏರ್ ಬರ್ರೆಲ್ಲರು ಎಂಚಿನ ಮಲ್ಪೇರು ಪನ್ಪಿನೇನು ಪ್ರಶಂಸದಕುಲು ಪನ್ನಡ. ನಮ್ಮ ಟಿವಿದ ಮಾತ ವೀಕ್ಷಕರೆಲ್ಲ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲ್ಲಿ ಸೀಸನ್ ಎಡ್ಮದ ಈ ಒಂಜಿ ಸಂಚಿಕೆಗೆ ನಿಗಲೇನು ಮೋಕೆಡೆ ಎತ್ಕೊಂಡುಲ್ಲ. ಆರ್ಟಿಸ್ಟ್ ಉಲೈ ಬಾರಿ ಡಲ್ಲುಲ್ಲೇರು ಇಡಲ್ಲ ಅಲ್ಪ ಮನ ಪಾತಿರು ಚೆಂಡ ಪಾತಿರ್ಲಿ ಇಲ್ಲ ಉಲಾಯ್ಪುರ ಆರ್ಟಿಸ್ಟ್ ಡಲ್ಲುಲೆ ಡೆಲಿವರಿ ನಾರ್ಮಲ್ ಆಚಿದ್ರೆ ಡಾಕ್ಟರ್ ಡೇಟಂಡಲ್ಲ ಬಂದು ಸಿಸರಿನ್ ಮಲ್ಪಗ ಇಂಚತ್ತು ಮಾರೆ ಕೆಲವು ಆರ್ಟಿಸ್ಟ್ ಅಂತ ವೀಕುಲ್ಲೇರು ಅಂಚ ಬನ್ನಿ ಮಾರೆ ಅತ್ತು ಉಲಾಯ್ಡು ಉಪ್ಪುನ ಆರ್ಟಿಸ್ಟ್ನಗಳು ಡಲ್ಲುಲ್ಲೇರು ವೀಕುಲ್ಲೇರು ಬನ್ಪಿನ ಅಂದ್ ದಾದ ಪಾತಿರ್ನು ಮಾರೆ ತುಳುನಾಡ್ದ ಮಲಮಲ್ಲ ಪ್ರಬುದ್ಧ ಕಲಾವಿದರೇ ಉಲೈ ಉಪ್ಪುನು ತುಳುನಾಡ್ದ ಜನಕುಲು ಪೂರ ಮೊಗಲು ಎಡ್ಡೆ ಕಲಾವಿದರು ಬಂದು ಒತ್ತೊಂದು ಆತಂದು ಐಟು ಕೂಡ ನಿನ್ನದಾದ ಫಾಲ್ಟ್ ನ ಅಣ್ಣಿ ಪಾಲ್ಟ್ ಮಾಡ್ರಜ್ಜ ಮಾರ ಅಂಚ KGF ಫಾಲ್ಟ್ ಉಂಡು ಮಾರ ಒಂದು ನಿನ್ನ ಕಡೇ ಕಾಲಗು ನಿನ್ನ ಬಾಡಿ ಬತ್ತಿನ ಚಿತ್ತಿನ ಪಾತ್ರ ಈತ್ ಮಲ್ಲ ಲೋಕವರ್ಮಡೆ ಪುದರ್ ಮಲ್ದಿನ ಚಿತ್ತಿನ KGF ಪಿಕ್ಚರ್ ಡೇ ಫಾಲ್ಟ್ ಉಂಡು ಪಂಡನ ನೆರ್ದು ಮಿತ್ತಿ ಬದಕರ ಚಾನ್ಸ್ ಇಜ್ಜಿ ಎಂಚಿನ ಫಾಲ್ಟ್ ಉಂಡು ಎಂಚಿನ ಫಾಲ್ಟ್ ಬಣ್ಣದ ಫಾಲ್ಟ್ ಉಂಡು ಬಣ್ಣದ ಸೀನ್ ಫಾಲ್ಟ್ ಉಂಡು ದಂಬೆ ಹೆಚ್ಚಿದಲ್ಲ ಬುಡ್ಚಿ ಇತ್ತ ಬಣ್ಣದ ಒಂಜಿ ಎಲ್ಲೆ ಸೀನ್ ಅವನ ಹಿಂಗ ಮಲ್ತೋಜಲೆ ಆಂಟಿ ಎಂತ ಇರ್ಲ ಉಲ್ಲಾರತೆ ಇತ್ತ KGF ಒಂಜಿ ಅವನ್ ಅಪ್ಪೆ ಬರ್ಪುಂಡು ಬಾಲೆನ್ ಪತ್ತೊಂದು ಬಣ್ಣಗೆ ಒಂಜಿ ತಿಂದ್ರೆಗೋಸ್ಕರ ಆ ಬಣ್ಣ ತಿರ್ತು ಬುರುಂಡು ಅವನ್ ತಿರ್ತು ಎಷ್ಟಿಂಚೆ ಗೆತ್ತು ಕೊರ್ಪೆ ಆ ಸೀನ್ ಮೇ ಮಲ್ತೋಜ ಫಾಲ್ಟ್ ಉಂಡುಗೆ ಇರ್ ಕುಲ್ಲೆ ಅಪ್ಪೆ ಪಾಪದ ಅಪ್ಪೆ ಕುಲ್ಲಡಲ್ಪ ಕುಲ್ಲಡ ಓಯ್ ಏನ ಉದ್ಯಾರ ಜಲಕ್ಷ್ಮಿ ಸಿಲ್ಕ್ ಆಡೇ ಇರ್ನ ಒಂಜಿ ಪಾಪದಪ್ಪೆ ತಿಂಡ್ರೆಲ್ಲ ಗತಿಜ್ಜಿ ಬಣ್ಣಗಲ ಗತಿಜ್ಜಿ ಬನ್ಪೆ ಮರಂತೆ ಡೀಸೆಂಟ್ ಪಾಪದ ಲೆಕ್ಕ ಕುಲ್ಲಿ ಎಸ್ ಎಂಕುಂದೊಂಜಿ ಪಂಡ್ರೆಲ್ಲ ಬಾಯಿಡ್ದೆ ಬರ್ಪುಜಿ ಒಂಜಿ ಮನಸ್ಸದ ಮಿತ್ ಕಲ್ಲದಿದ್ದು ಪನೊಂದುಲ್ಲೆ ನಿನ್ನ ಎಸ್ ಇಂದು ವಾಯ್ ಅಂಗಲ್ದಲ್ಲ ಅಂಚ ತೋಜೊಂದು ತುಕ ದಾದ ಅಲ್ಪ ಫಾಲ್ಟ್ ನಾಡ್ದು ಕೊರ್ಪೆ ಅಂತ ಎಸ್ ಓಡ್ರೆ
ಬನ್ನು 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 ಡೈಲಾಗ್ ಬನ್ನು. ಒಂದು ಸ್ವೀಟ್ ಬಣ್ಣ ಫ್ರೂಟ್ ಬಣ್ಣ. ನಿಕ್ಕಿನ ಡಯಾಬಿಟಿಸ್ ಉಂಡಾ ಈ ಮೂಜಿಕಾಸ್ತೆ ನನ ಇನ್ನ ಮನ್ ಬಂದಿಲ್ಲ ಹೆಂಗ್ ಗೊತ್ತುಂಡು ಯಾಕಡೆ ಪೊಣ್ಣು ದುಪ್ಪಿನ ಇಡ್ಲ ಅಂಚನೆ ಬನ್ನಿ ಒಂತ ಬರ್ತಾ ಇರ್ಬೇಕೇನ್ವಾ ಈ ಬಣ್ಣಿಗೆ ಏರ್ಲ ಮೈದಾ ಬಾಡ್ದೇರ ಈಸ್ಟ್ ಬಾಡ್ದೇರ ವಾ ಬ್ಯಾಕಿರಿದ ಅಂಚ ಇಂಚ ಕೇಂದಿ ಅನ್ನ ಮಂಡೆ ಅಲ್ ಮಲ್ಪ ನೀಕ್ ಡಯಲಾಗ್ ಬಂಡ್ರೆ ಆಪುಜಿ ಫಾಲ್ಟ್ ನಾಡ್ರೆ ಆಪುಜಿ ಇಂಚೇನೆ ಲಗ್ಲೆ ಹೇಳ್ತಿ ಏನು ಮಾರ ಅಂಚ ಅಂಚ ಬಾಹುಬಲಿ ಇಡ್ಲ ಉಣ್ಣು ಮಾರ ಫಾಲ್ಟ್ ಉಂಡು. ಒಲ್ಪ ಬಾಹುಬಲಿಟ್ ಫಾಲ್ಟ್ ಉಪ್ಪುನು ಫನ್ ಈನ ಆಯ್ ರಾಜ್ಯ ಬುಡ್ದು ಅವಳು ಸಮಾಜ ಸೇವೆ ಮಲ್ಪರೆ ಪೋಪು ಅಲ್ಪ ಕೆಲವು ಫಾಲ್ಟ್ ಉಂಡು ಮಾರ. ದಮ್ಮ ಮಾರ ನಿಕ್ಕೊಂಜಿ ಮಲ್ಲ ನಮಸ್ಕಾರ ಈತ ಬುಂಡ ನನ್ನಲ ಮಲ ಮಲ್ಲ ಪಿಕ್ಚರ್ ಲೇನ್ ಪಿದೇವೆ ಫಾಲ್ಟ್ ಉಂಡು ಬನ್ಪ ಫಾಲ್ಟ್ ಇತ್ತಂಡ ಆಗುಲ್ ಸರಿ ಮಲ್ತೊನ್ವೇರಿ ಇಜಿನ ಯಾರಂಡ ಸರಿ ಮಲ್ಪೇರಿ ಇಜಿನ ಮನ್ಪಂದ ಗುಲ್ವೇರಿ ಈ ಫಾಲ್ಟ್ ನಾಡೋಡ್ಚಿ ಕೈ ಮುಗ್ಗಿ ಮಾರ ಹೊರ ಮುಲ್ತು ಪೋ. ಜೈ ವಾಲ್ಪದೆ ನಮ್ಮ ಊರುಳ್ಳೆಂಚಿನ ಮಸ್ತ್ ಜನ ದಿಕ್ವೇರು ನಂಕ್ ಮಲ್ಪರೆ ತಿರುಜಿ ಬೇತಗುಲ್ ಮಲ್ತಿನ ಎಡ್ಡೆ ಬೆಲ್ಲಿಡ್ ಫಾಲ್ಟ್ ನಾಡ್ನಗುಲ್ ಇತ ಒಂಜಿ ಸಮಾಜ ಸೇವೆದ ಬಗ್ಗೆ ಬಂಡೆ ಈ ಸಮಾಜ ಸೇವೆದ ವಿಷಯನೇ ಪತ್ತೊಂದು ಒಂಜಿ ಕಾನ್ಸೆಪ್ಟ್ ಮಲ್ತು ನಮ್ಮನ್ನು ತೆಲುಪವರ ಬರಂದುಲ್ಲೇರು ಚೈತನ್ಯ ಕಲಾವಿದರ್ ಬೈಲೂರು. ಪಡ್ಲಣ್ಣ ನಮಸ್ಕಾರ. ಯಾನಿ ಪ್ರಧಾನ ಭಾಷಣಕಾರಿ ಸಮಾಜ ಸೇವಕಿ ವಿಶ್ವನಾಥ ಯಾನಿ ವಿಶು. ಓ ಎಂಚ ನಿಗಲ ಊರಿಗೂ ಭಾಷಣ ಬರಡ ಬರ್ಕಣ್ಣ ಬರ್ಕ ಐತಲ್ ಮಂಡೆ ಚಾಲ್ಪುನು ಆಂಡ ಒಂಜಣ್ಣ ಇನ್ವಿಟೇಷನ್ ಎನ್ನ ಪುದರ್ ಬಾಡ್ರೆ ಬಲ್ಲಿ ಯಾನ್ ಪುದರ್ದ ಬಿರಾಡು ಬೋಪಿನ ಎತ್ತು ಓ ಅಣ್ಣ ಓ ಓ ಪುದರ್ ಬೊಡ್ಚಿ ಬನ್ನಿ ಗುಳ್ಳಿ ಫೋನ್ ಕಟ್ಟಾಲ್ ಬರಿಗೆ ಹೋಪಿನ ಪುದರ್ ಬೊಡ್ಚಿ ಬನ್ನಿ ಆ ಪುಂಡು ಒಂಜಿ ಎಲ್ಲಿ ಫೋಟೋ ಬಾಡ್ಲಿ ಏನು ಫೋಟೋ ಕಡ ಬಿಡುವೆ ಒಂದು ಏನಂತೆ ಭಾಷಣ ಪೋದ್ ಬತ್ತಿನ ಮಾತ್ರ ಸೋತು ಬತ್ತೆ ಎಲ್ಲೇ ಬಾತೀರಿ ಓಕೆ ಅಪ್ಪ ಭಾಷಣದ ಮಿತ್ತು ಭಾಷಣ ಎಲ್ಲದ ಭಾಷಣ ಗೊತ್ತೆ ರೆಡಿ ಅವಡು ಒಂದು ಅಮ್ಮ ಎನ್ನ ಭಾಷಣದ ಬುಕ್ ಕೊಂಡಿ ಮನಲೆಡ್ ಸಜ್ಜಿಗೆ ಚೂರು ತಿನ್ಲ ಸೇರ್ ಬೆಚ್ಚ ಅಂತಾರೆ ಬರ್ತೇನೆ. ಹಲೋ ಏನ್ ಫೋಟೋ ಕಡಪುಡೆ ಬನ್ನಿ ಅಂತ ನಿಗಲ್ ಗಡಿ ಗಡಿ ಕೂಡ ಏನ ಫೋನ್ ಮಲ್ಪುನು ಏನ್ ಫೋಟೋ ಕಡಪುಡದಿಲ್ಲ ಹಬ್ಬ ಎನ್ನ ಒಂಜಿ ಭಾಷಣ ಬಂಡ ಭಾರಿ ಪುದ ರಡ್ದೆ ಬೋತುನು ಎನ್ನ ಒಂಜಿ ಭಾಷಣಗೂ ಯಾನೊಂಜಿ ವೇದಿಕೆಗೂ ಪೋಪಿನ ಪೊರ್ತುಡು ಎಂಕಾಲ್ ತಗ್ಲು ರತ್ನ ಗಂಬಳಿ ಪಾಡ್ದು ಸ್ವಾಗತ ಮಲ್ಪೇರು ಅವೇ ಭಾಷಣ ಮಲ್ತ ಸನ್ಮಾನ ಗೆತ್ತೊಂದು ಇಲ್ಲ ಬಾಕಿ ಇಲ್ಲಿ ಬಂದಾಗ ಒಂಜಿ ನೀರುಳಿದ ಗೋಣಿ ಪಾಡ್ದೆ ನಾನು ಎತ್ಕೊಂಡು ನಗ್ಲು ಇಜ್ಜೇರು ಮಲ್ಲೆತ್ತು ಬುಡಿ ಎನ್ನ ಅಮ್ಮಂತೂ ಯಾಪಲ್ಲ ಬಿಸಿಯ ಬುಡ್ಕ ಎನ್ನ ಒಂಜರ ಕರ್ತ ತಮ್ಮಲೆಂಡು ಐಕದಾದ ಬೇಲೆ ಆ ನಮ್ಮದ ಮಾಮೋ ಯಾನ್ ಬೈದೆ ಬಲ ಬಲ ಬತ್ತಾನ ಈ ಸಮಾಜ ಸೇವಕ್ಕೆ ಭಾಷಣಗಾರೆ ಆಪತ್ ಬಾಂಧವಿ ಧನ್ಯನಾಥ ಸ್ವಾಮಿ ವೆಚ್ಚ ಇರ್ನ ಅಭಿಮಾನ ಜ್ಞಾನ ಕರ್ಮ ಮೆಚ್ಚುನು ಸಾಯ್ತು ಬೋತ್ನೆ ಇಲ್ಲ 5 ಪೈಸೆ ಉಪಕಾರ ಹೆಚ್ಚಿಂಬೆ ನಿನ್ನ ಖರ್ಚಿನ ಎಂಗುಲ್ ತೂಪುನು ಈ ಪುದು ಊಟ ಖರ್ಚಿನ ತೂಪುನು ನಿನ್ನೆಲ್ಲ ಒಂಜಿ ಸಮಾಜ ಸೇವೆ ಮಾಮೋ ಒಂಜಿ ಉಮಿಲಿಗಿತ್ತಿನ ಮರ್ಯಾದೆ ಎಂಕಿಚ್ಚೆ ಅವೆಂಚವನ್ಪ ಒಂಜಿ ಉಮಿಲಿ ಇಲ್ಲದಲ್ಲ ಬತ್ತಂದ ಇಲ್ಲದ ಹಿರಿಯರು ಬಂದ್ಪೇರು ನಮಗ ಉಮಿಲಿ ಇಲ್ಲದಲ್ಲ ಬೈದಿಂದ ಫ್ಯಾನ್ ಪಾಡ್ಲೆ ಬಂದು ಆತ ಮರ್ಯಾದೆ ಎಂಕಿಚ್ಚೆ ಎಂಕು ಮೂಲ ಉಮ್ಮಿಲಿಗೆ ಫ್ಯಾನ್ ಪಾಡು ಜಂಬೆ ಬೋಕ ಪುಗೆ ಬತ್ತಾವ ಬಕ್ಕ ನಿನ್ನ ಈಲಡ್ ಎಂಚಿ ಎತ್ಕೊಂಡು ಬೆ ಈಲಡ್ ಈ ಒಂಜಿ ನಾಟ್ ರೀಚಬಲ್ ಮೊಬೈಲ್ ಇತ್ತು ಲೆಕ್ಕ ಮೊಬೈಲ್ ತಕ್ಕರ್ಲತ್ತು ರೇಂಜ್ ತಿಕ್ಕರ್ಲತ್ತು ಏಪ ಬರ್ಪಂದ್ ಗೊತ್ತಾಪುಜಿ ಮಾಮೋ ಏನನ್ ಚಲ್ಲ ಮಲ್ಪಡ್ಚಿ ಯಾನ್ ಮಲ್ಲ ಸೆಲೆಬ್ರಿಟಿ ಯಾನ್ ಸಾರ್ವಜನಿಕರನ ಆಸ್ತಿ ಈ ಸಾರ್ವಜನಿಕರ ಆಸ್ತಿ ಆತಾನೆ ಆಣಮುಲು ಇಲ್ಲಾಗ ಜಾಸ್ತಿ ಆತಾನೆ ನಂದೆ ಎಂಚಿನ ಅವಸ್ಥೆ ನಿನ್ನ ಕೊಕ್ಕಡದಿನ ಒಂಜಿ ಈ ಸೆಲೆಬ್ರಿಟಿ ಒಂಜಿ ಹೆಣ್ಣು ಮಗಳ ಸೆಲೆಬ್ರಿಟಿ ಆಲೊಂಜಿ ಫೇಸ್ಬುಕ್ ಲೈವ್ ಒಂಜಿ 2 ತಿಂಗಳೊಂಜಿ ಮನಿ ಬಂದು ಇಲ್ಲಡೆ ಉಳ್ಳೋಳು ಅವಂದು ಮಾಮು ಏನ್ ಅಮ್ಮದಾನಿ ಆತ್ ಬಿಸಿ ಇವ್ಲೈಡ್ ನಿನ್ನ ಅಮ್ಮನ ಅವಸ್ಥೆ ಏನಂತ ಬಂದ್ಪುನ್ ಬೇ ದಾದ ನಿನ್ನ ಅಮ್ಮ ಒಂಜಿ ಮೈಲಾ ಚೆಂಡೆ ಬೆಲಗ ಸೇರಿದ ಬಾರಿ ಬಂಗಾತನ್ ಬೇ ಇತ್ತ ಚೆಂಡೆ ಬೊಟ್ರೆ ಇಜ್ಜಾತ ಇಲ್ಲಡೆ ಪ್ರಾಕ್ಟೀಸ್ ಹೊಂದ ಎಂಚ ಪ್ರಾಕ್ಟೀಸ್ ಎಂಚ ಇತ್ತಿನ ತೊಂದ್ರು ಕೊಡಪನಗು ಬೊಟ್ಟು ನಂಬೆ ಪಾಪ ಕೈ ಕಿಂಬುರು ನಂದು ಐಕ್ ಲಿಪ್ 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 ಓ ಆ ಪುರಂಜು ಅಂಚಲೆತ್ತಿನ ಬರ್ಪುಚ್ಚಿ ಬೋಕ ತೂಲ ಮೂಲ ಗೆಸ್ಟ್ ಬೈದೇರು ಚೆಂಡೆ ಚೆಂಡೆ ಏನೇ ತಾಳೊಂಜ ಕ್ಯಾಲ್ ಪೊರ ಇರು ಲಾಕ್ಡೌನ್ ಆಜಿ ತಿಂಗಳು ಪ್ರೋಗ್ರಾಮ್ ಇಜ್ಜೆ ತಂಬೆ ಒಲಾಂಡ್ ಒರಾನೆ ಬುಕ್ಕಾಣಿಂದ ರೆಡಿ ಪಡ್ಚೆ ಅಂಚ ತಾಳದ ಬಲ್ಲು ಕೈತೀನಿ
ಆ ತಾಲಂಡ ತಾಲದ ಬಾಲನ್ ಕೈ ಪರೆ ಪೊಟ್ಟು ಈರಿನೇ ಆ ನಮೂನಿರ್ನ ಅವು ಗ್ರಿಪ್ ಗುಂಬೆ ಗ್ರಿಪ್ ಇರ್ನ ಜೀವೋಗೆ ಗ್ರಿಪ್ ಉಜ್ಜಿ ಕೂಡ ಗ್ರಿಪ್ ಕರ್ಮನ ಇರ್ನ ಅಮ್ಮ ಸ್ಮರಣಿಕೇನು ಸೋಕೇಸ್ ತಮಿತ್ತು ಈ ಶಾಲನು ಕಬಡ್ ತಮಿತ್ತು ಒಂದು ಪೂನು ఆయన పునత్తమిత్తే ಒಂಜಿ ಪೂಕನ ತಾಡ ಒಂದುಲ್ಲಿ ಅಂಜತ್ತಂಬೆ ವಿಶ್ವ ಕೋಲಿತ್ತಲಿಯೇನಿ ಕೋಡ ಗೋಣಿ ಕೊಪ್ಪಳ ಬೋನಿ ಗೊಪ್ಲ ಹಾ. ಅವು ಒಲ್ಬೆ ಅವು ಸಾಂತ್ರ ಕೊಪ್ಪಳ ದುಮ್ಮದ ಸ್ಟಾಪ್ ಮಂಡ್ಲಿ ಕೊಪ್ಪಳ ಪಿರೋದ ಸ್ಟಾಪ್ ಹಾ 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 ಅವನು ಓಲಿಯಾ ಏರೇ ಗೊತ್ತು ಅತ್ಯ ಅವ್ನು ನಿನ್ನ ದಾದ ಅವಳು ಫುಟ್ಬಾಲ್ ಮ್ಯಾಚ್ ದ ಉದ್ಘಾಟನೆ ಪಕ್ಕ ಎನ್ನ ಪ್ರಧಾನ ಭಾಷಣ 4,000 ಜನ ಸೇರೋಡಿತ್ತಂಡು ನಾಲ್ದೇ ಸೇರ್ದನು ನಿಮ್ಮನ ಭಾಷಣ ಮುಗ್ಗಿನಾಗ ನಲ್ಪನೆ ಒರಿದನು ದಾದ ಭಾಷಣ ಮಲ್ತ ಎನ್ನ ಭಾಷಣ ಸದ್ಯದ ಲೇಡೀಸ್ ಪಂಜೋಲೆ ಚಿಲ್ಡ್ರನ್ಸ್ ಜೋಕ್ಲೆ ಇನಿ ಫುಟ್ಬಾಲ್ ಮ್ಯಾಚ್ ದ ಬಗ್ಗೆ ಪನ್ನೊಂದಂಡ ನಮ್ಮ ತುಳುನಾಡದ ಕವಿ ಸಂಜೀವಣ್ಣೆ ಒಂಜಿ ಪಾತ್ರ ಬಂತಿರಂಜಿ ಕದೆಟ್ಟು ಅಂದ್ಲೆ ಆಟ ಕೂಟೋಡ್ಲ ಮಲ್ಲ ನಮ್ಮ ಊರ್ದಾಗಲ್ಲ ಕಾಟ ಮಲ್ಲಗೆ ಅಂತ ನಮ್ಮ ಅವು ತುರುತ್ತ ಕವಿ ಸಂಜು ಅನ್ನೇರು ಹಿರೇಗು ತುಳುತ ಬಗ್ಗೆ ದಾದ ಗೊತ್ತು ಗೊತ್ತು ಬಕದಾಯಿಗೆ ಬಾತಿರ್ನು ತುಳುತ ಬಗ್ಗೆ ಖಾಲಿ ನವೀನಣ್ಣೆ ಮಾತ್ರ ಬಾತಿರ್ನ ಸಂಜೀವಣ್ಣೆಲ್ಲ ಬಾತಿರ್ತೀರು ಅವಾಗ ಟಿವಿ ಇತ್ತು ಜಿಲ್ಲೆ ಲಡಂಚಾರ್ ಪ್ರಚಾರ ಬೈಚಾರು ಮಣಿಪಂದ ಕುಲ್ಲೋಡು ಒಂದ್ಲೆ ಫುಟ್ಬಾಲ್ ಮ್ಯಾಚ್ ಬಗ್ಗೆ ಬಂದ್ರೆ ಬಾರಿ ಬೇಜಾರ ಒಂದೊಂದು ಫುಟ್ಬಾಲ್ ಮ್ಯಾಚ್ ಗ್ರೌಂಡ್ 22 ಜನ ಕಿತನ 22 22 ಜನ ಒಂಜಿ ಬಾಲ್ ಪಡೋದು ಉರ್ಡೋನ್ವೇರು ಕೈಟೋನ್ವೇರು ತುರ್ತೋನ್ವೇರು नारी क्या समझता है 22 आदमी एक बॉल के लिए झगड़ा कर रहे हैं खींच रहे हैं भाई मतलब को बगल रहा है ಅರ್ಥ ಆಯ್ತಾ ಓ ಮೈ ಗಾಡ್ ಎನ್ನ ಒಂಜರಕ ಅರ್ಥ ತಮ್ಮಲ್ಲಿಗೆ ಡೋಂಟ್ ಅಂಡರ್ಸ್ಟ್ಯಾಂಡ್ ಒನ್ ಬಾಲ್ 22 ಪ್ಲೇಯರ್ ಗ್ರೌಂಡ್ ಇನ್ ದ ಫುಟ್ಬಾಲ್ ಫೈಟ್ ಅಂಡರ್ಸ್ಟ್ಯಾಂಡ್ தெரியுமா தெரியல பாவா அது ஒரு கிரவுண்ட் 22 பிளேயர் ಫುಲ್ ಫೈಟ್ ಬಾಲ್ ಕೈಟ್ ಅದಲ್ಲ ಉಕ್ಕು ಕರ್ಮನಿನ ಎಂದ ಸಾವುಲೆ ಅದೇ ನಿನ್ನ ಆರ್ಪಾಡ್ ಗುಂಪಾಡ್ ಗ್ರೌಂಡ್ ಅಂತ ಏಕ ಬಾಲ್ ಅಸ ವೀಸನಿದ ಸರ್ವಧರ್ಮದ ಗಲಿಗ್ಲ ತುಳು ಅರ್ಥ ಆಪುಂಡು ಈ ತುಳುಟೆ ಪಾನ ಒಂದಲೇ ಬಾರಿ ಬೇಜಾರ ಒಂದು ನೆಂಕು ಹಂಚಾದು ದುಮ್ಮುದ ದಿನಟ್ಟು ಯಾನೊಂಜಿ ರಾಜಕೀಯ ಜತ್ತದು ಸಚಿವ ಆಯನ್ನಂಡ ಇಲ್ಲದಗ್ಲೇ ಓಟ್ ಬಾಡ ಡೌಟ್ ಉಂಡು ಒಡಿ ಸಚಿವ ಆವಡು ಒಂಜಿ ವೇಳೆ ಸಚಿವ ಆಯನ್ನಂಡ 23 ಜನ ಒಂಜಿ ಬೋಲು ಬಡದಡೈ ಮಲ್ಪನ ಗತ್ತಿಚ್ಚಿ ಬಕ 23 ಜನಕ್ಕಲ ಒಂಜೊಂಜಿ ಬಾಲ್ ಕೊರ್ಪನ ವ್ಯವಸ್ಥೆ ನೀನು ಮಲ್ಪೆ ಬಂದಲೇ ಇಂಚಿ ಕರ್ಮದ ಭಾಷಣನ ನಯ ಪೈಸ ಬೆಂಡ್ರೇಜಿ ಇಲ್ಲ ಬತ್ತು ಬಾಯಿ ಬತ್ಲಕ ಬಗುಲ್ ಮಮ್ಮಿ ಅಮ್ಮ ಉಳ್ಳಾಯಿಡ್ ಮಂಜಲ್ದ ಪಡಿ ಬರ್ದು ಬೆಚ್ಚ ನೀಡ್ದಿಲೆ ಅನ್ನ ಆ ಮಂಜ ಒಟ್ಟುಗೂ ಮತ್ತೆ ಸೀಗೆ ಬಡಿಲ್ಲ ಬಾಡ್ಲಿ ದಾಯಿಗೆ ಪುನಃ ಅಚ್ಚೆ ಎಲ್ಲೇ ಕೂಡ ಭಾಷಣ ಉಂಡತ್ತ ಅದಕ್ಕೆ ಬೂಸ್ಟ್ ಇಮ್ಯುನಿಟಿ ಬರ್ರೆ ಓ ಪುಣ್ಯಾತ್ಮ ಬೂಸ್ಟ್ ಮಾಡ್ತಾವ ಇಮ್ಯುನಿಟಿ ಬೂಸ್ಟ್ ಆಪು ನಾವು ಎಲ್ಲೇ ಓಲ್ ಭಾಷಣ ಎಲ್ಲೇ ಆಕ್ಚುಲಿ ಓಲರಿಯೇ ಮೂಲ್ ಗೇಟ್ ನೆಲ್ಲ ಸಾಕಾಂಡು ಎಲ್ಲ ಆಗಿರ್ತಾರಂದುಂಡಿ ಅವ್ವೇನು ಬೊಬ್ಬೆ ಹಣ್ಣು ಮಾಮೋ ಬೇರೆ ಏಸಿಗೆ ಆತು ಯಾನಿ ಭಾಷಣ ಪ್ರಧಾನ ಭಾಷಣ ಮಲ್ತು ವೇದಿಕೆ ತಿರ್ಚಪ್ಪೆ ಮಾಮು ಓರಿ ಪಾಪದ ಹುಡುಗಿ ಏನಡ ಬತ್ತು ಕಾರ್ಗ್ ಬೂರ್ನಿ ಯಾನೋರಿ ಅನತ್ತೆ ಎಂಕಿ ಏರ್ಲೆಜ್ಜಿ ಎಂಕಿ ಇರ್ ಲೈಫ್ ಕೊರಡು ಬಂತು ಆತ್ ಮನೆಗೆ ಬಿಡ್ರಿ ಅಪ್ಪಣ ಆಯನ್ಲೆ ತೊಂದು ಯಾನ್ ಇಡೆ ಬೈದೆ ಆಯ ನನ್ನ ಮೂಲೆ ఆయన నా మూలేనా నమ్మే ఏ నిన్న ఖర్చునే ఎంగులు తూపును ఇప్పుడు ఆయన ఖర్చునే ఏరు తూపును నమ్మే ఆయన ఒల్తు కనದ ಅಡೆಗೆ ಬಿಡ್ತು ಬಲ ಮಾಮೋ ಅಂಚ ಬಂಡ್ರೆ ಬಲ್ಲಿ ಯಾನ ಪುಗ್ಗೆಲ್ಲ ಕೈ ಬಡ್ದು ಎನ್ನ ಇಲ್ಲ ಬಲ್ಲ ಪಂಪಿನ ಪೊಡ್ತುಡು ಮೀಡಿಯಾದಾಗಲಿ ತೂದಾತಂಡು ಹಗಲು ಫೋಟೋ ಗೆತ್ತಾತನು ಎಲ್ಲದ ಪೇಪರ್ ಪ್ರಿಂಟ್ ಅವರ ಸಾಧ್ಯತೆ ಉಂಡು ಅಂಚದು ಪಣ ಸಮಾಜ ಸೇವೆಗೆ ಚಕ್ಕೆ ಬರ್ಬೋದು ತುಲ ಸುರೂಟ ಎಂಚೋ ಲೆಕ್ಕುಡು ಭಕ್ತಿ ಅಂತ ಡಿಸೈಡ್ ಮಾಡ್ಕೊಂಡು ಲೆಪ್ಪ ಆತ ನಮ್ಮ ಬಲ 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 ಗೊತ್ತಾಡ ಪುದರ್ ಕುಮಾರೇ ಬಂದು ಕುಮಾರಿ ಅನಾತಿ ಮೇನ ಅಪ್ಪೆ ಐಮೇಲೆ ಪೆದ್ದರಿಗೆ ಆಂಬುಲೆನ್ಸ್ ಕೊಣೋಣ ಆಂಬುಲೆನ್ಸ್ ಪೆದ್ದದು ಅವಳೆ ಸಾಯ್ತೀನಿ ಅಂಚೊಮ್ಮೆ ಅನಾತಿ
ಅಂಚನೆ ಕಾಲಿ ಕುಮಾರಿ ಅತ್ತು ಓಕ ಆಂಬುಲೆನ್ಸ್ ಕುಮಾರಿ ನಮ್ಮೇ ಉಂದಿ ಅಂಕಲ್ ಇಲ್ಲದ ಹಿರಿಯ ವ್ಯಕ್ತಿ ಹೋದಾರಡ ಪಾತೆರ ಆಪುಣ್ ಬೇಲೆ ಆಪುಣ್ ನಮಸ್ಕಾರ ಆಹಾ ಎಂಚ ಎಂಕ ಅಡ್ಜಸ್ಟ್ ಆಗಲತ್ತ ಇತ್ತೆ ಎಂಕುಲು ಈರೆ ಗೆಜ್ಜೆಷ್ಟು ಆವಡೆ ಆ ದೇವರೇ ಆ. ಇರ ಪಾದ ಉಂಡು ಅಲೆ ಮೂಲು ತೊರ್ತು ಪಿತಾಯ ಮಾಡ್ದೆ ನಮ್ಮ ಏ ಆಯ್ ಬಾರಿ ನಮ್ಮ ಏ ಆಯ್ ತೂನಗನಿ ಬಾರಿ ಡೇಂಜರ್ ಉಳ್ಳೆಂಬೆ ಇಪ್ಪರ ಮೂಜಿ ಫೀಟ್ ಉಲ್ಲಿ ಆಯನ ಒಂಜೊಂಜು ಕಾರು ಒಂಜೊಂಜು ಅಡಿಕೊಳ್ತಾ ತುದ್ದುಂಡು ಅವೆಲ್ಲ ಗೆತ್ತು ಮಿತ್ತು ಮಾಲ್ತಿ ತಿರ್ತು ಮಾಡ್ಮೆ ನಿನ್ನ ಅಮ್ಮನಿಲ್ಲ ನಮ್ಮ ಏ ನಮ್ಮೆ ಒಂದು ಆಯ್ ಹುಡುಗಿ ಎತ್ತಂಬೆ ಆಯ್ ಅರ್ಂಜು ಆಯನ್ ಮೂಲ ಕೊಲ್ಲವನ ಡೇಂಜರ್ ಎಂಚ ಮೂಲ ಪೊರ್ಜೋ ಉಂಡು ನಿನ್ನ ಅಮ್ಮಲ ಗ್ಯಾರಂಟಿ ಬಿಡ್ಬುಜೇರು ಕಡಪಡೇನು ಮಾಮ ಅಂಚ ಬಂಡ್ರೆ ಬಲ್ಲಿ ಹಿರಿಯ ವ್ಯಕ್ತಿ ಎಂತಿದ್ದೀರಿ ಅಂಜೋ ಲೆಕ್ಕ ತೋಜುವತ್ತ ಹಾ. ಆಯ ತೂವರಿ ಎಲ್ಲೆಲ್ಲಿ ಹಾ. ಆಯನ ಬಾಲ್ಯದ ಲೆಕ್ಕದ ಬಾಲ್ ಮೀಸಿಕ್ಸಿದ ಬಾಲ್ಯ ಎಂದು ಪನ್ಪಾಗ ಅಮ್ಮ ಖುಷಿ ಆಪುಂಡು ಆಪುಜ ಬೇಲೆ ಏನನ ಮಾರೆ ಮಾಮು ಇಂಜ ಮರ್ಯಾದೆ ಒರ್ಪೋಡು ಸಮಾಜ ಸೇವೆ ಪ್ರಸ್ತಾಚಿ ತಪ್ಪುಣ್ಯನ್ನ ನಮ್ಮೇ ಈ ಇಲ್ಲಡು ಉಂತೋಡು ನಾಂಡ ಬಾಲ್ಯದ ಲೆಕ್ಕ ಆಕ್ಟ್ ಮಲ್ಪಡು ಅಂಚಾಂಡ ಮಾತ್ರ ನಮ್ಮ ಖುಷಿ ಆಪಿನಿ ತುಕೊಂಜಿ ಬಾಲ್ಯದ ಲೆಕ್ಕ ಆರೆಂಕಲ್ನದ ಹಿರಿಯ ವ್ಯಕ್ತಿ ಒಂಜಿ ಬಾಲ್ಯದ ಲೆಕ್ಕ ನಡ್ತುಂದು ಪೋತುಕೊಂಜಿ ಇತ್ತ ಬಾಲದಲ್ಲಿ ಕಾಲ್ ಪಡತ್ತೆ ಕರೆಕ್ಟ್ ಆಕ್ಟಿಂಗ್ ಮಾಡ್ಕೊಡು ಬೇರೆ ಡೌಟ್ ಬರಲಿ ಇಲ್ಲ ಡೌಟ್ ಬೇರೆ ಕರೆಕ್ಟ್ ಬೇರೆ ಡೌಟ್ ಬರಲಿ ಕರೆಕ್ಟ್ ಗೊತ್ತಿಲ್ಲ ಏನಂದ್ರೆ ಆ ಎರಡು ಪೊಪ್ಪ ಬನ್ನೊಂದಿಲ್ಲ ಯಾನೆಂಚమైన ಪೊಪ್ಪ ಆಪಿನಿ ತೊರ್ತು ಪಿತಾಯಿ ಪಾಡ್ಮೆ ಆಯೆಲ್ಲ ಕುದ್ಯಲ್ಲಿ ಹಾ. ಇರ್ನ ಕಾರ್ಲ ಉದ್ದ ಕುದ್ದೆ ಹಾ. ಎಂಕದಾದ ಏನಂದ್ರೆ ಎಂಚ ಕಾಂತಿಪ್ಪನ ನಮೇ ಅಂಚತ್ತು ಬಂಡಿಮೆ ಬಾಲ್ಯದ ಲೆಕ್ಕ ಅಂಚ ನಡ್ದಾರ್ನ ಬಾಲ್ಯದ ಲೆಕ್ಕ ಮಾಲೋ ಮಾಲೋಂಬರು ಹಾ, ಹಾ, ಹಾ. ಅಂಚ ಇತ್ತ ಮಾಲ್ ಅಂದು ಆ ಅರೇ ಖುಷಿಯೋ ಆ ಉತ್ತರನ್ನೇ ಏನಂದು ಓ ದೇವ ಕರ್ಪುಣ ಪೆಸೊಂಡು ಹೇಗೆ ಕೆಟ್ಟೆ ಓಡಿ ನಮ್ಮರ ಏ ಏನಂಬೆ ಉಪ್ಪಡ ಅಲ್ಲಂಬೆ ಅಲ್ಲಂಬೆ ನಿನ್ನ ಬಾಲೆ ಮೂರು ನಾಲುನು ಏ ಮಜೆ ತಿಪ್ಪೊಮ್ಮೆನ್ನ ಮಜೆ ಸೇವೆಮ್ಮೆನ್ನ ಏನಂಬೆದ್ದು ಆಯ್ತು ಪತ್ನಿ ನೀವು ವಾನಮಿಂದ ಬಾಲಂಬೆ ಈ ಬಾಲೆಗೆ ಬಯ್ಯಗೆ ಬಾರಬಹುದು ಪಾರ್ಸೆಲ್ ಕೊನೋಡ ಏ ಏನಂಬೆ ಒಂಜಿ ಸೂರನ್ನ ಕಂಡೆ ಫಿರೆಲ್ತು ಬಿಡ್ಲಿಕ್ಕ ಪೋಯತಂಬೆ ಯಾನ್ ಪರ್ದು ಬರ್ರೆ ಬನ್ನಂಬೆ ಅಂಚತ್ತು ಬಾಲದೆಲ್ಲ ಕ್ಯಾಕ್ ಮಲ್ಪೊಡು ಬನ್ನಿ ನಮೆ ಸೀದಾ ಪೋ ಅವ್ಳು ಗೇಟ್ ದಲ್ಪ ಪೋದು ಮೀಸೆ ಪುರ ಗೀಸಿದು ಬಾಲದೆಲ್ಲ ಕೇಸೋಡಲ್ ಪೋ ನರಕರೆ ಎಲ್ಲ ಗೊತ್ತಾರಲ್ಲ ನಮೆ ಓ ಗೊತ್ತಾಂಡತ್ತ ಇತ್ತೆ ಲೆಪ್ಪುನಾಗ ಬಾಲದ ಲೆಕ್ಕ ಬಾರೋಡು ಗೊತ್ತಾಂಡತ್ತ ನಮ್ಮೆ ಏ ಇಪ್ಪ ಆ ಎರಡು ಪೊಪ್ಪ ಪನ್ನೊಂದಿಲ್ಲೆಂಬೆ ನಂಬೆ ಸುರೂಟನ ಆಧಾರ್ ಕಾರ್ಡ್ ತೂಡ್ಮೆ ಅನ್ನ ಪೊಪ್ಪನ ಪುತರ್ದ ಅದನ್ನ ಚಕ್ ಮಲ್ಪೋಡು ಡೌಟ್ ಹಾಯ್ ರಾಕಿ ಹಾಯ್ ಉಮೇಶ್ ಆಂಡತ್ತ ಇರ್ನ ಮಗಲ್ನ ಫೇಸ್ಬುಕ್ ಲೈತ ಬಂಡಾರ ಫಿದೆ ಬರೋನುಂಡ ಆ ಲಂಗೆ ತಂಬೆ ಆ ಲೈಟ್ ಇನ್ನೇನೆ ಹಾಯ್ ಹಾಯ್ ಜಾಕಿ ಹಾಯ್ ಸುಕೇಶ್ ಆಕ್ಚುಲಿ ಈಗ ನಾನು ನನ್ನ ಲಿವಿಂಗ್ ರೂಮ್ ಅಲ್ಲಿ ಇದ್ದೀನಿ ಈಗ ನನ್ನ ಮನೆಯನ್ನೆಲ್ಲ ತೋರಿಸ್ತೇನೆ ಏನ್ ಜಾಕಿ ಕಾಣಿಸ್ತಿಲ್ವಾ ಈಗ ಕಾಣಿಸ್ತಿದ್ಯಾ ಏನು ಕಾಣಿಸ್ತಿಲ್ವಾ ಈಗ ಕಾಣಿಸ್ತಿದ್ಯಾ ಏನು ಕಾಣಿಸ್ತಿಲ್ವಾ ಈಗ ಕಾಣಿಸ್ತಿದ್ಯಾ ಬಾಪೆ ಒಂತ ಮಿತ್ತು ಪತ್ತು ಇತ್ತೆ ತೋಚ್ ಓ ಅದಾ ಅದು ನನ್ನ ತಂದೆ ತುಳುವಿನಲ್ಲಿ ಅಮ್ಮೀರ್ ಇಂಗ್ಲಿಷಲ್ಲಿ ಫಾದರ್ ಹಿಂದಿಯಲ್ಲಿ ಪೀತಾಜಿ ಪಾಪ ಹಾಯ್ ಪಳ್ಳೆ ದಾದಿ ಸುರೂಕ ಬಿಮ್ಮ ಮಾಡ್ದ ಲಿಪ್ಟಿಕ್ ನೋಚಿ ಪಪ್ಪ ಅತ್ತವ್ ಪಪ್ಪ ಹೌವೆ ಈಗ ನನ್ನ ಬ್ರದರ್ ಇಲ್ಲನ್ನು ತೋರಿಸ್ತೀನಿ ನಿನ್ನ ನಾಪಿನಾರ್ ಬಂದ್ ಓಯ್ ಓಯ್ ಕ್ಯಾವೆ ಪೆರ್ಚಿ ಕಟ್ಟಿನ ವಿಶ್ವ ಹಾಯ್ ಪಲ್ಲೆ ಯಾವನ್ ಬುಜಿ
ತಾಯಿ ಆಯ್ತು ಒಂಜಂಡಲ ಸುರ್ಪದಲ್ಲ ಪೂರ ಅರ್ಧಂಬರ್ಧ ಪರಿದಿನೇ ಪುಣ್ಯ ಇರ ಚೂರ್ಲ ಟೇಸ್ಟ್ ಹೆಜ್ಜಿ ಏನ್ ರಾಕಿ ನನ್ನ ಬೆಡ್ರೂಮ್ ತೋರಿಸ್ಬೇಕಾ ಒಂದ್ ನಿಮಿಷ ಒಡೆಗ್ದೆ ಹೋ ಮಾಮಿ ಸಾರಿ ಇದೇನ್ ತೂತಿನ ಹೆಜ್ಜಿ ಹಾಯ್ ಪಲ್ಲೆ ಹಾಯ್ ಯಾನ್ ಸರಿತಾ ಬಂದು ಎಂಕಲ್ ಒಂಜಿ ಚೆಂಡೆ ಒಳಗೊಂಡು ಎಂಕಲ್ ಟೀ ಮುಡು 16 ಜನ ಆಜಿ ಚೆಂಡೆ ಮೂಜಿ ತಾಳುಂಡು ಬಕ್ ಎಂಕಲೆ ಪೊರೆ ಬರ್ರೆ ಟೀಟಿಲ ಉಂಡು ಓ ದಾದಿ ಎಂಕಲ್ ಕಿಚನ್ ತೋ ಜೋಡ ಒಂಜಿ ನಿಮಿಷ ಮಾಮಿ ಅಟಿಲ್ಲ ಕೊಂಡೆ ಪತ್ತಮರ ಅವೇನ ಸಟ್ಗನಿ ಅಂಚತ್ತಿ ನಿನ್ನ ಫ್ರೆಂಡ್ ಬಾರಿ ನಾಟಿ ಇಲ್ಲಿ ತಾಯಿ ಹಯಾತ್ ಮಕ್ಕಳೆಲ್ಲ ಉತ್ತ ಚಿನ್ನ ಕಡಪುಣ್ಣಿ ಓ ಮಾಮಿ ಅವ್ ಇರೇ ಕಡಪುರ್ ನೆತ್ತಿ ಹೆಂಗ್ ಕಡಪುರ್ನಿ ಅದೇ ಏನದೆ ಉಳ್ಳಾಡು ಬೊಬ್ಬೆ ಫಫ ಅವ್ಯಾನು ಒಂಜಿ ಹೀರೋಯಿನ್ ಇಂಟರ್ವ್ಯೂ ಮಲ್ತೀನಿ ಫಫ ಏನ್ ಬೇಕೇನು ಅಲೆಗ್ ಆಕ್ಚುಲಿ 5 ವರ್ಷ ಬಿಡ್ದು ಬಾಲ ಏನ್ ಫಫ ಅಂಚ ಯಾನಲ್ಲಿ ಫೇಸ್ಬುಕ್ ಇಂಟರ್ವ್ಯೂ ಮಲ್ತೀನಿ ಫಫ ಯಾನ ಕೇಂಡೆ ಆಕ್ಚುಲಿ ಇರಗ 5 ವರ್ಷ ಬಿಡ್ದು ಬಾಲ ಆಪ್ನು ಈರ್ ಬಾಲೆಗ್ ದಾದ ಪುದಾರ್ದಿ ಓಡಿಂದ ಕೇಂಡೆ ಪಪ್ಪ ಐಕಾಲ್ ಒಂದಂ ತೆಲ್ತೀನಿ ಕುಸಿಟ್ಟು ಖುಷಿ ತತ್ತಿ ಅಲ್ಫಾನ್ ಪುನ್ ಫಫ ಬಾಲೆದ ಪುದರ್ ಬಿಡಿ ಸುರುಕು ಅಮ್ಮೆರ ಪುದರೇ ಕನ್ಫರ್ಮ್ ಇಜ್ಜಿದ್ ಪಂದ್ಯ ಪಪ್ಪ ಇಂಜಿ ಸಾವಧಾನಿನ ಫೇಸ್ಬುಕ್ ಲೈವ್ ಭಯವರವ ಲೈವ್ ಇರ್ದ ಕರ್ಮ ಓ ರಾಕಿ ಸಾರಿ ಬೆಡ್ರೂಮ್ ತೋರಿಸ್ತೀನಿ ಅಕ್ಕ ಓ ಅಕ್ಕ ದಾದ. ಅವ್ ದಾದ ಗೊತ್ತಾಂದ ದಾದ. ಅವ್ ಫೇಸ್ಬುಕ್ ಲೈವ್ ಹುಂದ. ಆ ನಮ್ಮ ಫ್ರೆಂಡ್ಸ್ ಒಟ್ಟಿಗೂ ಅಕ್ಕಲಿ ಎದ್ದಾಗಲ ಫೇಸ್ಬುಕ್ ಫುಲ್ ಜಾಲಿ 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 ಕರ್ಮ ಇರ್ನ ಹಾಲು ಈನು ಬೆಡ್ರೂಮ್ ತೋಚಾರ ಪಂಡೆನ್ಲೆ ತೊಂದು ಪೋಯಲು ಪಸಂ ಪೋಯಲು ಎಲ್ಲ ಬಾತ್ರೂಮ್ ತೋಚಲ ಪಂಡ ಪಸಂ ಪೋಪಲೆ ಹಾಲು ಏರು ಯಾನು ಮದ್ಮೆ ಆಪಿನ ಪೊಣ್ಣು ಸೈಯಡಿ ಇಂಚಿ ಬಲಿ ಏನಂದೆ? ಬಾಲ್ಯದ ವಿಷಯ ಪನ್ಲಿ ಬಾಲ್ಯದ ಅಮ್ಮಡ ಓ ಅಂದಪ್ಪ ನೆನಪಿ ದಯ ಅಕ್ಕ ದಾದಯ ಇಮ್ಮೆಂಜಿ ಮಲ್ಲ ಹುಡುಗನ ಮೀಸೆ ಮೀಸೆ ಬಿಡಿಯಾ ಮೀಸೆ ಗೀಸೆ. ಮೀಸೆ ಬಿಡಿಯಾ ಇಮ್ಮೆಂಜಿ ಆಜಿ ವರ್ಷದ ಬಾಲೆನ್ ಐಕ್ ಏರ್ಲಿ ಇಜ್ಜಿಗೆ ಅನಾಥ ಬಾಲೆಗೆ ಇಲ್ಲಲೆ ತಂದು ಬೈತೆಯ ಅಂದ ಐ ಕ್ಯಾನ್ ಪನ್ಪಿನಿ ಆ ಬಾಲೆ ಮೂಲಿ ಪರ್ಬಲ್ಲಿ ಕಡಪುಡುಂದು ಇಪ್ಪಡಿಯ ಬಾಲೆ ಮುಲ್ಪನ ಇಪ್ಪಡು ಪಾಪ ಬಾಲೆತ್ತ ಅಂಚತ್ಯಕ್ಕ ಆ ಬಾಲೆ ಬಾಲೆ ಬಯ್ಯ ಬಯ್ಯ ಗುಂದಕ್ಕೆ ಎಂಟಿಯಾ ಐಕ್ ಅದಕ್ಕೆ ಈ ಪನೋಡು ಮನಲೇಡು ಸಜ್ಜಿಗೆ ಚೂರು ತಿನ್ಲ ಸೇರ್ ಬೆಚ್ಚ ಅಂತ ಒಂದ್ ಮಾತಾಡು ಒಂದೇ ರಿಂಗ್ ಟೋನ್ ಬಂದ್ ಮಲ್ಪಿಯಾ ಇಂದ ಇದೆಲ್ಲ ದಾದವು ಇಂದಕ್ಕೆ ಎಂದು ಬಾಲೆ ಅವು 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 ಪೇರು ಬಾಲೆಗೆ ಪೇರು ಬಯ್ಯನಗ ಬೇರತ್ತ ಬೆಚ್ಚ ಮಲ್ತು ಕೋರ್ ಕೈಕ್ ದಾದವಡು ಬಾಲೆ ಉಂಡು ಹೋ ಬಾಲಲ್ಲಿ ಗೇಟ್ ತಲ್ಪೊಂಡು ಉಂಟದೆ ಲಿಪ್, ಲಿಪ್, ಲಿಪ್ಪೆ. ನಮ್ಮ ಜೋಜಾ ಬಾಲೆ ಬಾಲೆ ಅಮ್ಮ ಬಾಲೆ ಸಂಗರ ಬೈತಿ ಗೇಟ್ ತಲ್ಪೊಂಡು ಅವು ಅನಮಿಂದ ಬಾಲೆಂಬೆ ಓಲೋಲ್ ಮತ್ತೆ ಕೈ ಬಾಂಡು ಬಾಬು ಬಲೆ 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 ದೊಡ್ಡ ಗೊಂಜಿ ಪಲ್ಲು ಕೊರ್ಲಿ ದಾದಯ ಆ ಬಾಲೆಡ ಪುಲ್ಲು ಏನ್ರ ಬಲ್ಲಿ ದಾಯಿಗ ಅಭ್ಯಾಸ ಹಾಕೊಂಡು ಅಭ್ಯಾಸ ಆವಡಿಯ ಬಾಲೆತ್ತ ಬಾಬು ಬಲೆ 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 ತಾನ್ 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 ಬಲೆ ಬಲೆ ದಾದಾಂಡಿಯಾ ಇಂದಯ್ಯ ಅವಳತ್ತಿಗೆ ಸತ್ಯ ಇಂದು ಪುಲೇದಕ್ಕೆ ಸೇಮ್ ಎನ್ನ ರಾಣಿ ಕೊರ್ತಿಲ್ಲ ಕಾಲಿ ಇಲ್ಲಂಬೆ ಗೋಲ್ಡನ್ ಸರ್ ಗಣೇಶ್ ಲೆಕ್ಕ ಕೈ ಯಾರ ಕುಂತದ ತಂದೆ ಧರ್ಮಗೆ ನಮ್ಮಗ ಪಪ್ಪನ ನೆನಪಾಪ್ ಲೆಕ್ಕ ಮಲ್ತದ ಪಪ್ಪ ಪಪ್ಪ ಮಾಮಿ ಕಾಣ ಮಲ್ದಿನ ಪತ್ರಡೆ ಫರಂಗದಿಂದ ಶುರುಕ ಬಿಮ್ಮು ಬರ್ನ ಲಿಪ್ಟಿಕ್ వచ్చೋನು ಅವು ಫತ್ತಡ ಫರಂಗದ ನತ್ತವು
ಪತ್ರಟೆ ಪರಂಗದ ಅವ್ವೆ ಫೊಫಾ ಎಂಕ ಪಿದಾಯ ಪೋದು ಕಾಫಿ ಮಂಚೂರಿ ತಿಂಡ್ರಂಡು ಕಾಟ್ ಕೊರ್ಲಿ ಗೋಪಿ ಮಂಚೂರಿ ಅತ್ತ ಮಾರೇಜವು ಗೋಪಿ ಮಂಚೂರಿ ಅವ್ವೆ ಕಾಟ್ ಫೊಫಾ ಅವ್ವೆ ರಂಜು ಬಾಲೆ ಒಂಜಿ ಅನಾಥ ಬಾಲೆ ಹಾ. ಆಯ್ತು ಅಪ್ಪಮ್ಮೆ ಏರ್ಲಿ ಇಜ್ಜರಿಗೆ ಹಾ. ಮೇಲೆ ತಂದು ಬೈದಿನ್ ಅಂದ ಅವು ನನ್ನ ಮೂಲೆ ನನ್ನ ಮೂಲೆನಾ ಓ ಬಾಬು ಸೋ ಕ್ಯೂಟ್ ಬಾಬು ಬಲಪ್ಪ ತಾನ್ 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 ದಾದಿ ತಾಯಿ ಅಭ್ಯಾಸ ಹಾಕೊಂಡು ಬಕಾಯ್ക്ക് ഉബ്ബേസാവട അഭ്യാസനവട മൂലത്തനാ ബാബു ബലപ്പ താൻ ಬಿಳಂಗೋಪಿ ಯಾಣ ಆಪಿಲಂಬೆ ಬುಡುಮೆ ಜಪ್ಪುಮೆ ಕೋಡೆ ಮುಟ್ಟ ನಿನ್ನ ನನ ಎನ್ನ ಜಪ್ಪನೊತ್ತಿಗೆ ತಕ್ಕೊಡ ನಂಬೆ ಓಮನ ಅವು ಎನ್ನಂಬೆ ಯಾಣ ಆಪಿಲಂಬೆ ಜಪ್ಪುಮೆ ಎಂಕ ಮೂಲೆ ಅಡ್ಡ ಹಾಕೊಂಡು ಯಾನ್ ಚೋಚುವೆ ಚೋಚುವೆ ಬಾಬೆ ಚೋಚುವೆ ಯಾನ್ ಉಲಾಯ್ಡ್ ಬಾಬಾಗ ನೆಂದೆ ಕೊರ್ಪೆ ಏನಂದ ಮುರಡನು ಮಾಮು ಬಾಲೆ ಚೋಯ್ ಉಗ್ಗು ತಿಂದು ಚೋಯ್ಕೆ ನಂದತ್ತೆ ಮತ್ತೆ ಯಾನ್ ಎಕ್ಕಡೆ ಪಂತೆ ತೂವರ ಬಾರಿ ಡೇಂಜರ್ ಉಳ್ಳೆಂದು ನಾನು ತೊರ್ತು ಪಿದಾಯ ಪಾಡ್ಮೆ ಓ ಆಪುಜಿ ಸಮಾಜ ಸೇವೆ ಎನ್ನ ಸಮಾಜ ಸೇವೆಗೆ ಧಕ್ಕೆ ಬರ್ಪುಡು ಎನ್ನ ಪ್ರಶಸ್ತಿ ತಪ್ಪುಡು ಆಪುಜವು ಧರ್ಮದ ಸಮಾಜ ಸೇವೆ ನಂಬೆ ಇಂಚಿನ ಇಲ್ಲಡಗುಲನ ಸಮಾಜ ಸೇವೆ ನಂಬೆ ಸಮಾಜ ಪಂಡದ ದೋತ್ರ ನಿಕ್ಕ ಇನಿ ತನ್ನಡ ಕಾಸಿತ್ತದು ಒಂದು ಎಡ್ಡೆ ಮನಸ್ಸಿತ್ತಂದ ದಾನ ಮಲ್ಪನ ದಾನಿಲ್ ಮಸ್ತ್ ಜನ ಉಳ್ಳೇರು ಆನ ತನ್ನಡ ಕಾಸಿತ್ತಿನಲ್ಲ ಈ ಸಮಾಜಕ್ಕೋಸ್ಕರ ದಾನ ಮಲ್ಪನಗಳು ಉಳ್ಳೇರು ಒಂಜಿ ಬಡ ಕುಟುಂಬದ ಪುಟ್ಟದು ಸೆಂಟ್ರಿಂಗ್ ಬೇಲೆ ಮಲ್ತೊಂದು ಇನಿ ವರ್ಷಗಳ ಅಷ್ಟೇ ಮಿದಾನಿ ತನ್ನ ಮೇಲೆ ಗಾಯ ಆಂಡಲ್ ಮಲ್ಲೆತ್ತು ವಿಭಿನ್ನ ರೀತಿಯ ವೇಷ ಪಾಡ್ದು ಲಕ್ಷ ಗಟ್ಟಲೆ ಕಾಸು ಒಟ್ಟು ಮಲ್ತದು ಹರಿನ ಆಜಿ ವರ್ಷಡು 52 ಲಕ್ಷನು ಈ ಸಮಾಜದ ಬಡವರಿಗೆ ದಾನ ಮಲ್ದಿನ ದಾನಿ ರವಿ ಕಟ್ಟಪಾಡಿ ಅವು ಬ್ಯಾರ ಸಮಾಜ ಸೇವೆ ಅಯ್ಯಯ್ಯ ಆಯ್ತೊಂಜು ಆತ್ಮಲ್ಲ ವಿಶೇಷದಾದ ವಿಶೇಷ ಉಣ್ಣುಂಬೆ ಆರ್ ಈ ಸಮಾಜಕ್ಕೆ ಆತ ದಾನ ಮಲ್ತನಲ್ಲ ಆರ್ ಇನಿಕ್ಲ ಸೆಂಟ್ರಿಂಗ್ ಬೇಲೆ ಪೋವೊಂದು ಉಂದ್ವೇ ಪಾರ ಇಲ್ಲಾಡು ಉಳ್ಳೇರ್ಬೆ ಅಂದ ಮಾಮು ಉಂದೇನ್ ಪುರ ತೂನಗ ಎನ್ನ ಸಮಾಜ ಸೇವೆ ದಾಲ ಹತ್ತಂದೆ ತೋಜು ಸಾದಾಂಡದೆ ಎಂಚು ಬಾಲೆ ಒಂದು ಎಂಚು ಬಾಲೆ ಸಾದಾಂಡದೆ ಪಪ್ಪ ಯಾನ ಬಾಲೆಗೆ ನೆಂಜೆ ಕೊರಿಪಕ್ಕ ಬಾಲೆ ಚುಳ್ಳ ಬರ್ಪುಡು ಪಂಡು ಅಂಚ ಯಾನು ಬಾತ್ರೂಮ್ ಗುಲೆ ತೊಂಪೋದು ಚುಳ್ಳ ಮಲ್ಪಾರ ಪ್ಯಾಂಪರ್ಸ್ ದಾರದೆ ಅಯ್ಯೋ ಪಪ್ಪ ಚೈತನ್ಯ ಕಲಾವಿದರ್ ಬೈಲೂರು ಮಕ್ಕಳಿಗೊಂದು ಸುರುತ ತಾಟಿ ಅಕಲ್ನ ಚಾತುರ್ಪುಗು ತಿಕ್ಕಡು ಕುಡೊಂಜಿ ತಾಟಿ ರವಿ ಕಟಪಾಡಿ ಅರೆಗೆ ಖಂಡಿತವಾದ್ಲ ಬೋಡು ಕೋಟಿ ಕಟ್ಲಿತ್ತಿನ ಮಾತ್ರ ದಾನ ಮಲ್ಪನತ್ತು ದಾಲ ಇಜ್ಜಂದಲ ದಾನ ಮಲ್ಪರು ಎಂಚೆ ಸಾಧ್ಯ ಉಂಡು ಬಂದು ತೋಜದು ಕೊಡ್ತಾರೆ ಅವನ ಮಕ್ಕಳು ಪಂಡೇರು ವರ್ಷ ಬೆತೆ ಬೆತೆ ಏಸೋನು ಪಾಡೊಂದು ಲಕ್ಷ ರೂಪಾಯಿನ ಸಂಪಾದನೆ ಮಲ್ತದ ಅವನೇ ಬೆತೆ ಬೆತೆ ಸೀಕ್ ಸಂಕಟೋಡು ನರಲೊಂದು ಬರಲೊಂದು ಪುನಕಲೆ ಕೊರೊಂದು ಪುನಚ್ಚಿದ್ದನ್ನು ರವಿ ಕಟಪಾಡಿ ಮೇರೆಗೊಂದು ಮಲ್ಲ ತಾಟಿ ಖಂಡಿತವಾದ ಬರಡು ಬಂದಲೆ ಅದರ ಬಗ್ಗೆ ಕುಡಲಾತಿ ಮಾಹಿತಿ ಕೊಡ್ತೀನಿ ಹೆಚ್ಚಿದ್ದ ಪ್ರಯತ್ನಗಳು ಈ ಒಂದು ಕಾರ್ಯಕ್ರಮದ ಒಳಗೆ ಮಲ್ಪುವ ಬಂದು ಬನ್ನೊಂದು ಸುರಕ್ ಬಲ ಮಾಡ್ತಾನೆ. ಪೃಥ್ವಿರಾಜ್ ಕಾರ್ಕಳ, ಪ್ರಭಾಕರಾಚಾರ್ಯ ಮೂಡಬೇಳ್ಳಿ, ಹರೀಶ್ ಜೋಡಸ್ತಿ, ಸಂತೋಷ ಅಯ್ಯಪ್ಪನಗರ, ಯಶವಂತ್ ಉಪ್ಪೂರು. ತೀರ್ಪಿಗೆ ನಡೆದುಂಬು ಸುರೇಶ್ ಶೆಟ್ಟಿ ಗುರುಮೆ ಮೇರ್ಕೊಡ್ತೀನಂಜಿ ಬರೀಪಿನ ಪೆನ್ ಲೇಖನಿ ನಮ್ಮದ ತೀರ್ಪಿಗೆ ಸುರುಕು ಜನ like the performance. I think performance like it punches script
ಬಾಲ್ಯದ ಇಂಟ್ರೊಡಕ್ಷನ್ ಲೈಕ್ ಇತ್ತು ಬಂದಾಗ ಒಂದು ಬಾಲ್ಯನ ಕಿಂಜ ಬಾಲ್ಯನ ನಿಖಲು ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಶೋ ಟು ರೋಲ್ ದ್ಯಾಟ್ ಆಲ್ಸೋ ವೆರಿ ನೈಸ್. ಓವರಾಲ್ ಗುಡ್ ಪರ್ಫಾರ್ಮೆನ್ಸ್. ಪಂಚಸ್ಸು ಇತ್ತುಂಡು ಇತ್ತಿನ ಅನ್ಪುಜಿ ಮಾತ್ರ ನಮ್ಮ ಬಲ್ಲೆ ತಲುಪಿದ ಲೆವೆಲ್ ಒಂಚೂರು ಮಿಸ್ತು ಮಲ್ಲೊಂಡು ಜನಕ್ಕೆ ಎಕ್ಸ್ಪೆಕ್ಟೆಡ್ ಬೆಟರ್ ಬಟ್ ಇಟ್ ವಾಸ್ ಗುಡ್. ಎಡ್ಡ ಬಂತರ್ ಆಲ್ ಆಫ್ ಎಲ್ ವೆರಿ ಗುಡ್. ಥ್ಯಾಂಕ್ ಯು ಅಂಡ್ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಗುರೋಣ ಚೈತನ್ಯ ಬೈಲೂರು ಎಡಾತಂದು ಒಂದು ಎಡಾತಂದು ಟೋಟಲ್ ಎಡಾತಂದು ಎಂಗೆ ಖುಷಿ ಆಯ್ನ ಎಲ್ಲ ಜವನಿನ ಬಾರಿ ಖುಷಿ ಆಂಡ್ ವೆರಿ ಕಾನ್ಫಿಡೆಂಟ್ ಪರ್ಫಾರ್ಮೆನ್ಸ್ ಮಾತಾಡ್ನಲ್ಲ ಎಡ್ಡಾತಂದು ಆ ಬೊಕ ಒಂಜಿ ಖುಷಿ ಆಯ್ನಿ ಆ ಲಾಸ್ಟಿಗೆ ನಮ್ಮ ಕಟಪಾದ ಇದ್ದಾರೆ ರವಿ ಕಟಪಾಡಿ ಐನ್ ಆ್ಯಕ್ಚುಲಿ ಎಲ್ಲಿಯ ಬೇಲತ್ತು ಮಲ್ಲ ಬೇಲೆವು ಈತ ಏರೇಡು ಮಲ್ಲಕ್ಕಲ್ನ ತೋಜವನ ಬದಲು ನಮ್ಮ ಊರುಡು ಇತ್ತದು ಒಂದು ಆ್ಯಕ್ಚುಲಿ ಮಾತ ಒಂಜಿ ಇನ್ಸ್ಪಿರೇಷನ್ ಮಾತೇರೇಗಿಲ್ಲ ಒಂಜಿ ಐ ಥಿಂಕ್ ಮಾತಾಡ್ಲವರ ಒಂದು 30 ಬೋಟೆಡ್ ಹಾಕೊಂಡಾರಿಗೆ ನಮ್ಮ ಊರುಡೆ ಸುರುಕು ಸಮಾಜ ಸೇವೆ ಪನ ನಮ್ಮ ಕೈತಲ್ ದಕ್ಕಲೆ ಮಲ್ಪೋಡಿಗೆ ಅಂಚಾರ್ ಕೈತಲ್ ದಕ್ಕಲೆ ಮಲ್ತದ್ದು ಇದು ಏರ ದೂರ ದಕ್ಕಲೆ ತೋಜವನ ಬದಲು ನಮ್ಮ ಊರು ದಕ್ಕಲೆ ತೋಜಾಯಿನ ಮಲ್ಲ ಪ್ಲಸ್ ಸ್ಕಿಟ್ಟಿಡು ಒಂದು ಮಾತಾರೆಗಳ ಒಂಜಿ ಮಾದರಿಯಾದ ಉಲ್ಲೇರಾರು ಅಂಚನೆ ಇಂಚನೆ ಒಂದು ಮಾತಾರ್ಲ ಒರಿ ಇಂಚ ಶುರು ಮಲ್ತಂಡ ಐ ಥಿಂಕ್ ನಮ್ಮ ಇಟ್ ಬಂಗ ಅಂದ್ ಮನ್ಪಿನಾಗ ಎರೆಗಳ ಬರಂದು ಈ ಎಲ್ಲಿಯ ಇಲ್ಲಡಿ ಇತ್ತದೆ ಈತ ಡೊನೇಷನ್ ಕೊರೋಡಾಂಡ ಒರಿಯಾಟ ಶಕ್ತಿ ಎತ್ತೊಂದು ಎನ್ನೋಡು ರಿಯಲಿ ಹ್ಯಾಟ್ಸ್ ಆಫ್ ಅವೇನು ಕೊಂಬತ್ತೆ ನಿಖಲ್ನ ತಂಡ ಹೋಗಲ್ಲ. ಕಂಗ್ರ್ಯಾಚುಲೇಷನ್ಸ್. ತೀರ್ಪುಗಾರರಿಗೆ ಅಂಚನೆ ಭಿನ್ನಾದಿಗಳು ಕುಲ್ದಿನ ಮಾತೆರೆಗಳ ಸೊಲ್ಮೇನ್ ಮಾಡಿದ ಅಭಿನವಲ್ದಿನ ಕಲಾವಿದರಿಗೆ ತೂಯಿನ ನಿಖಲೆಗೆ ಪಿರೋಡು ಪೊರ್ಮೋದು ಚಿತ್ತಿನ ಮಾತ ತಂತ್ರಜ್ಞರಿಗೆ ಅಂಚನೆ ನಮ್ಮ ಪ್ರಾಯೋಜಕರಿಗೆ ಒಂದೇ ಪಾತ್ರೆಡು ಸೊಲ್ಮೇನ್ ಪಣ್ಣು ದಿನಿ ತೆಗೆದಾಗಪ್ಪ ಸೊಲ್ಮೇನ್ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲಿ ಎಡ್ಮ ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ತೆರಾಣ ದಿಂಜಾ ದಿನಕುಲು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಒತ್ತು ಸಾಕಾರ ಹಾನ್ಬಾಳ್ ಚಿಕ್ಕಿ 1000 ಲೈಟ್ಸ್ ಭಾರ್ಗವ ಎಂಟರ್ಪ್ರೈಸಸ್ ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್ BA ಪ್ಲೈವುಡ್ ಕಾಮತ್ ಟಿ ಪ್ರಥಮ್ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕುಂದಾಪುರ ಅರುಣ ಮಸಾಲಾ ರಿಷಿ ಹಾರ್ಡ್ವೇರ್ಸ್ TNC ರೆಡಿಮೇಡ್ಸ್ ಅಂಡ್ ಟೆಕ್ಸ್ಟೈಲ್ಸ್ ಮುಂಬೈ ಸ್ಮರಣಿಕಾ ಉಡುಪಿ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.